ಹಲೋ ಫ್ರೆಂಡ್ಸ್, ಮಾತಾಡಲು ನಮಸ್ಕಾರ. ನಮಗೆ ಲಾಕ್ಡೌನ್ ಕರೀದು 3 ವರ್ಷ ಅಂಡು. ಆ ಟೈಮ್ಡು ಲಾಕ್ಡೌನ್ ಟೈಮ್ಡು ಯಾನ್ ದಾಯ್ತೆ ಮಂತೆ ಪಂಡ ತುಲೆ ಜಾಲದ ಬರೀಟೆ ಚೂರು ಕಂಗ ದೈಪುರ ನಡೆದುತ್ತೆ ತುಲೆ. ಆ ಟೈಮ್ಡು ಎಲ್ಲೆಲ್ಲೇ ದಯ್ಯುತ್ತಂಡು ಇತ್ತೆ ತುಲೆ 2 ವರ್ಷ ಕರೀದು 3ನೇ ವರ್ಷ ಅವನಾಗ ತುಲೆ ಈ ಒಂಜಿ ರೀತಿದ ದೈಕ್ಲು ಮಲ್ಲೆ ಮಲ್ಲೆ ಆತ ಬುಕ್ಕ ತುಲೆ ಮೂಳೆ ಏತ್ ಕಂಗದೆ ಬುಕ್ಕ ಈ ತುರೆ ಬಾರೆ ನಡೆದುತ್ತೆ ಅಂದು ಏತ್ ಮಲ್ಲೆ ಅಣ್ಣ ತುಳೆ ಮಸ್ತ್ ಮಲ್ಲೆ ಆತಂಡು ಮಲ್ಲೆ ಆದ ಪುಂಡೆಲ ಆತಂಡು ಬೊಕ್ಕ ಇಂಚಿ ಬತ್ತನ ತುಲೆ ಮೂಳು ಚೂರು ಬಚ್ಚರೆ ನಡೆದುತ್ತೆ ಈ ಕಂಗದ ಎದುರಟೆ ಸೊರ್ಕದನು ಈ ಬಚ್ಚರೆ ತುಲೆ ಬಚ್ಚರದ ದೊಂಪ ಆಲ್ರೆಡಿ ಇಂಚಿ ಬಾಡ್ನೆ ಒಂದು ದೈ ನಡೆದುತ್ತೆ ಬಟ್ ಒಂಜಿ ಆತ ಮಲ್ಲೆಡೆ ಸೊರ್ಕದಜಿ. ಸೊ ಮೂಳೆ ಕೆಲವು ಕಂಗದೈ ನಡೆದುತ್ತೆ ತೋಳಿ ಈ ಥರ ಮುಂಟ ಪಂಡ ಲಾಕ್ಡೌನ್ ಕರೀದಿಂದ ಐನ ಮೆಮೊರೀಸ್ ನಮ್ಗೆ ತಲ ತಿಕ್ಕುಜಿ. ಸೊ ಈ ದೈನು ತೂನಾಗ ನಮ್ಗೆ ಲಾಕ್ಡೌನ್ ಟೈಮ್ಡು ನಡ್ನ ಒಂಜಿ ಮೆಮೊರಿ ಉಪ್ಪುಂಡತ ಐಕ್ಕೋಸ್ಕರ ಬೊಕ್ಕ ಮೂಳೆ ತುಳೆ ಸಾರಿಗೆ ತಾರೆ ನಡತೆ ಈ ಥರ ಬೊಕ್ಕೊಂಜಿ ಬಾರೆ ತುಳೆ ಈ ಬಾರೆ ಆಲ್ರೆಡಿ ದಟ್ ರೆಡ್ ಕೈಲ ಅಂಡು. ಸೊ ಇದು ನನೊಂಜಿ ಕೈಲ ಮಲ್ಲೆಡೆ ಆತಂಡು. ಸೊ ನಿಕ್ಲ್ನ ಮೆಮೊರೀಸ್ ಎಂಚಿನ ಉಂಡು ಅಂಡದು ಕಮೆಂಟ್ ತೆರಿಪಳೆ. ಸೊ ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪಡೆ. ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪುವ. ಬಾಯ್.